ನಲಿತ್ ತೆಲಿಪುಗ ಬಲ್ಲೆಯ ನಮ ತೆಲಿತ ನಲಿಪುಗ ಬಲ್ಲೆಯ ಪರಿಪುರ್ಲ ಕಂಠದ ಕಾರ್ಯಕ್ರಮ ಪ್ರಸ್ತುತ ಕೊರೋನಾ ಸಂಕಷ್ಟದ ಸಂದರ್ಭ ಪೂರ ಒಂಜಾತು ಸ್ಟಿರಿಂಟ್ ಕಟ್ಟದು ಪೋಯಿ ನಂಚಿತ್ತಿನ ಉಡಲ್ಗೆ ಒಂಜಿ ಹೊಸ ಉಮೇದು ಕೊರ್ಪಿನಲ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ ರೋಟರಿ ಕ್ಲಬ್ ಮುಲ್ಕಿ ಅಂಚನೆ ಶ್ರೀ ಸುಬ್ರಹ್ಮಣ್ಯ ಮಹಾಗಣಪತಿ ಸ್ಪೋರ್ಟ್ಸ್ ಕ್ಲಬ್ ತೋಕೂರು ಹಳೆಂಗಡಿ ಅಂಚನೆ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ಕೂಡ ಈ ಮಕ್ಕಳನ್ನ ಸಂಯೋಜನೆ ಭಾರತ ಸ್ವಾತಂತ್ರ್ಯದ ಅಮೂರ್ತ ಮಹೋತ್ಸವದ ಅಂಗವಾದ ನಡಪುನಂಚಿತ್ತಿನ ತುಳು ಪದಕಲೆಗೆ ನಲಿಪುನಂಚಿತ್ತಿನ ಪಂಥ ಅವಳ ಯೂಟ್ಯೂಬ್ ಸಾಮಾಜಿಕ ಜಾಲತಾಣಗಳು ಜೇನಿನಾಗಲಿಗೆ ವಿಶೇಷವಾದ ಇನಾಮದೊಟ್ಟಿಗೆ ಅತ್ಯದ್ಭುತವಾದ ಪ್ರಚಾರದೊಟ್ಟಿಗೆ ನಡಪುನಂಚಿತ್ತಿನ ಈ ಪೊರ್ಲ ಕಂಠದ ಲೇಸಡು ಮಾತ ಜೋಕುಲ್ಲ ನಲಿಕೆ ನಲಿತು ದೇಶವಾದ ಏತು ಜನ ಅವರ ತೂಪೆರ ಬಟ್ ವ್ಯೂಸ್ ಮಾಡ್ಬೇರ ಐದರಿಂದ ಮಾತ್ರ ಆ ಇನಾಮದ ಮಾನದಂಡ ಲೆಕ್ಕಾಚಾರದೊಟ್ಟಿಗೆ ಅಂಚಾದೆ ನಲಿಪುಲೆ ಇನಾಮ ಗೆದ್ರೆ ಐದೊಟ್ಟಿಗೆ ಖುಷಿ ಪಡೆ ಸೊಮ್ಮೆ. ಆತ್ಮೀಯ ವೀಕ್ಷಕರೇ, ನಮನ ಮುಲ್ಕಿ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಬೆಲ್ ಬಟನ್ ಕ್ಲಿಕ್ ಮಲ್ಪಲೆ, ಒಟ್ಟಿಗೆ ಲೈಕ್ ಮಲ್ಪಲೆ, ಅಂಚನೆ ಶೇರ್ ಮಲ್ಪರೆ ಮದ ಪುರ್ಚಿ. ನಮಸ್ಕಾರ. सरसु पिदार्दळ तेहरग सरसु पिदार्दळ तेहरग आहा दाने माकटे पोन्नग ಹೊಸ ರಂಗ್ ಏರ್ದಂಡು ಮೋಣೆಗ್ ಹೊಸ ರಂಗ್ ಏರ್ದಂಡು ಮೋಣೆಗ್ ಸರಸು ಪಿದಾರ್ದಳು ತೇರಗ್ ಉಂಗಿಲುಂಗಿಲ ಕುಜಲು ಸಿಂಗರು ಪಡೆದು ಕಪ್ಪನೆ ಮೆಂಚುಂಡು ಕರಿಯ ಮರಿಲೆ ಕೊಬೆರಿಟು ಪುಚ್ಚೆವು ಜತ್ತು ಪೊರ್ಲುಡೆ ನಲಿಪುಂಡು ಗೊಂಡೆ ಪೂಬುದ ಚೆಂಡು ಮುಡಿತಳು ಕಾಂಡೆನೆ ಐತಾತಳು ಪೊರ್ಲ ಪೂಬುದ ಸೀರೆ ತುತ್ತುದು ಪೂತ ಬೂರೆ ಆತಳು ಸರಸು ಪಿದಾರ್ದಳು ತೇರಗ